ದೇವರನ್ನ ಕೆಲಸ ಬಿಸಿ ಉಳ್ಳೇರಿ ಅದೇ ಹೌದಾ ಮುಸುಂಡಂಚಾತಿ मुझे सरप्राइज बताते हैं सरप्राइज अम्मा के सरप्राइज मुझे तू लेंक ड्रग जन सरप्राइज करोड़ एन्निंड बोलो आंडा हैप्पी बर्थडे टू यू वेज सांबार द पड़ी तो जानदिले राम आरे आरना कैयारे मस्त वेज सांबार पड़ी मस्त जन बनते बटाटा बटाटी कसी ಅಂತ ಬಾರ್ ಲೈಕ್ ಆಪನ್ ವೆಜ್ ಸಾಂಬಾರ್ ಇದೆ ಬಂದು ವೈಬ್ಸ್ ಪುರ ಕೋಲಾ पर सब्सक्राइब ಆಲ್ಬದ ವೈಬ್ಸ್ ಪುರ ತೋಷ್ ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಗ್ಲ ಇಂಥ ವ್ಲಾಗ್ ದಾದ ಪಂಡ ಇನಿ ಅಮ್ಮನ ಬರ್ಡೇ ನಿ ಸೊ ಅಂಚೆ ಒಂಜಿ ಸರ್ಪ್ರೈಸ್ ಕೊಡ್ರೆಂಡು ಮತ್ತೆ ಫಸ್ಟ್ ಎಂಗನ ಸಾನ್ ಬಾಬಾ ರೆಡಿ ಆತಿರು ಸ್ಕೂಲಿಗೆ ಬೇರೆ ಇನ್ನು ಎರಡನೇ ಸರ್ಪ್ರೈಸ್ ಕೊರ್ಪಾವಡು ಸನ್ವಿ ಹಾಯ್ ಮನ್ಪ್ಲೆ ಸನ್ನಿ ಹಾಯ್ ಹಾಯ್ ಮನ್ಪ್ಲೆಪ್ಪ ಗುಡ್ ಮಾರ್ನಿಂಗ್ ಬನ್ನಿ ನಮ್ಮ ಗೈಸ್ನಕ್ಲೆಗೆ ಗುಡ್ ಮಾರ್ನಿಂಗ್ ಬನ್ನಿ ತುಲೆಂಕಲ್ನ ಸಾಲೆ ಪೋನ ಮುಸುಂಟು ಇಂಚೆನೆ ಪುಣ್ ಎಲ್ಲಿ ಬಾಡ್ದತೆ ಅತ್ತೆ ಬಾಬಾ ಪೋಯ ಸ್ಕೂಲ್ಗೆ ಇತ್ತೇರಿಗೆ ಅದನ್ನ ನಾನು ಪಾಡೊಂಡ್ರೆ ಆಪುಂಡಿ ಇಜ್ಜತ್ತೆ ಕೊಡೀಟುಂತುದಾರು ಸಾನು ಪೋಯಾ ಸ್ಮೈಲ್ ಮನ್ಲೇಂಜಿ ಸ್ಮೈಲ್ ಮುಂದಗ ಅಲ್ಲ ಒತ್ತುನ್ ಡೇಟ್ ಅಲ್ಲ ಒತ್ತುಂಡು ಪೋಯಾ ಜೈ ಪೈ ಗೈಸ್ ಅಂಕಲ್ನ ಬರ್ಡೇ ಗರ್ಲ್ ತುಲಿ ಬರ್ಡೇ ಗರ್ಲ್ ದೇವರನ್ನ ಕೆಲಸ ಬಿಸಿ ಉಳ್ಳೇರಿ ಅದೇ ಹೌದಾ ಮುಸುಂಡು ಅಂಚಾತಿ ಅದೇ ಮಾತಿರ್ಲಿರ ವಿಶ್ ಮನ್ಪುರಿನ್ ಗೊತ್ತುಂಡು ಅಕ್ಲೆಗೆ ಈ ವಿಡಿಯೋಡೆ ಥ್ಯಾಂಕ್ಸ್ ಅಂತ ಬನ್ಲಿ ಮಾತಿರ್ಗ್ಲ ವಿಶ್ ಮಲ್ದಿನಕ್ಲೆ ಹಾಂ ಎಸ್ ಥ್ಯಾಂಕ್ ಯು ಅದೇ ದಾದ ಉಂಡಿನಿ ಬರ್ಡೇಗೆ ದಾಲ ಸ್ಪೆಷಲ್ ಇಜ್ಜೆ ಕರಿಲು ಬಾರಂಡ ಮಕದ ಆಲೆಜ್ಜಿ ಜೈ ಮಾಮಣ್ಣಿ ವಿಶ್ ಮಾಡ್ತಾರಾ ಮಾಮಣ್ಣಡು ವಿಶ್ ಮನ್ಪಾಗ ಬೊಕ್ಕ ತಿಲ್ಲಂಗೆಲ್ಲ ಬರ್ಡೇ ಗರ್ಲಿಗೆ ನಾಚಿಗೆ ಮಲ್ಪಾಗ ತುಕ್ಕ ಅಂಜಿ ಬೊಕ್ಕ ರಾತ್ರಿ ಮನ್ಪಾಗ ಜೈ ಜೈ ನಮ್ಮ ವಿಡಿಯೋಡು ಪ್ರತಿ ವರ್ಷ ಎಲ್ಲ ನೆತ್ತೊಂಜಿ ಬರ್ಪುಂಡು ರೆಸಿಪಿ ಬರ್ಪುಂಡು ಓ ತುಲೆ ಪೂಂಬೆದ ಗಜಿಪುದ ಈ ಪೂಂಬೆದ ಗಜಿಪುದ ಟಿಪ್ಸ್ ಅನ್ನು ನೆಂಗಳು ಮನ್ಪ ನಮ್ಮ ಬೆಸ್ಸಲ್ಲ ಕೂಡ ನಮ್ಮ ವೆಜ್ ಸಾಂಬಾರ್ದ ಪೊಡಿ ತೋಜ ಒಂದಿಲ್ಲ ನಮ್ಮ ಆರೆ ಆರ್ನ ಕೈಯಾರೆ ಮಲ್ಪು ನಂಚಿನ ವೆಜ್ ಸಾಂಬಾರ್ ಪೊಡಿ ಮಸ್ತ್ ಜನ ಪನ್ಪೇರು ಬಟಾಟ ಬಟಾಣಿ ಕಸಿ ಅಂತ ಬಾರ್ ಲೈಕ್ ಆಪುಂಡು ವೆಜ್ ಸಾಂಬಾರ್ ಪಂದು ಮತ್ತೆ ತೆಗ್ ಪೊಡಿ ಪಾಡಿಯರು ಅಮ್ಮ ಪಲ್ಲೆ ಪೆರೋರ ಪಲ್ಲೆ ನಮ್ಮ ಚಾನಲ್ ಸ್ಟಾರ್ಟ್ ಆದ ನೀ 4 ವರ್ಷ ಆಂಡ ಅಂದು ಆಂಡಲ ಪಲ್ಲೆಜಿ ಪಲ್ಲೆ ಪೂಂಬೆದ ಗಜಿಪು ದಯಗ್ ಯೂಸ್ ಆಪುಂಡು ಪೂಂಬೆದ ಗಜಿಪು ದಯ ಗೊತ್ತುಂದೆ ಗೊತ್ತುಜಿ ಜೊತೆ ಅವನಮ್ಮ ನಮಕ್ ಈ ಕೊಡ್ತುಡು ತಿನ್ನೋದು ಮರಿಯಲ್ಲದ ಕೊಡ್ತುಡು ಭಾರಿ ಅಂತ ಬಜಿ ಬಜಿ ಬೆಚ್ಚ ಬಜಿ ಬೆಚ್ಚ ಮಾಡ ಕೆಲವರಿಗೆ ತಿನ್ನೇರ ಹಾಕುಜಿ ನಮ್ಮ ಮಣ್ಣದಕ್ಕೆ ಬೋಡ ಬೋಡ ಇದ ನೀರುಳ್ಳಿಯ ಟೊಮೆಟೊನ ಪ್ರದಲ ಪಾಡದು ನಮ್ಮವೇನಂತ ತಂಪು ಮಲ್ಕೊಂಡು ಬೆಚ್ಚ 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 ದಾಯಿಗೆ ಬಂಡ ತರಗುಜಲ ಮತ್ತೆ ಇತ್ತಂದ ನಮ್ಮ ಬಜ್ಜಿ ತರಗುಜಲ ಮತ್ತೆ ಇತ್ತಂದ ಕೂಕೊಂಡು ಬಂದೆ ತುಂಬ ಪನ್ಪೇರು ಬೊಕ್ಕ ಪೀರಿಯಡ್ಸ್ ದ ಟೈಮ್ ಮಾಡಿ ಭಾರಿ ಎಡ್ಡೆ ಆಗ್ಬೋದು ಬಣ್ಣ ಜಾಸ್ತಿ ಪೀರಿಯಡ್ಸ್ ಅಂಡ ಕೆಲವರಿಗೆ ಮಸ್ತ್ ಜಾಸ್ತಿ ಬ್ಲೀಡಿಂಗ್ ಮಸ್ತ್ ಜಾಸ್ತಿ ಬ್ಲೀಡಿಂಗ್ ಉಪ್ಪಡು ಅಟ್ಲೆ ವೈಟ್ ಡಿಸ್ಚಾರ್ಜ್ ಆದ ದಾಲೊಂಡ ಆಗೋಯ್ತು ಇದು ಕಮ್ಮಿ ಆಗೋದು ಮಸ್ತ್ ಬ್ಲೀಡಿಂಗ್ ಆಗೋದಿತ್ತಂದ ಇನ್ನೇನು ತಿಂಗಳಿಂದ ಕಮ್ಮಿ ಆಗ ಬಣ್ಣ ತಿಂಗಳು ವರತಿ ನೋಡಿ ಅಪ್ಪಳಾಯ್ಕೆ ತಕ್ಕ ಪುರ ಗೀಟೆ ಮನ್ಪೇರ ಗೈಸ್ ತುಪ್ಪಲ ಕೊರ್ಪನನ ಒಂಜಿ ಹೆಲ್ದಿ ತುಪ್ಪ ಒಂಜಿ 2-3 ಜನಕ್ಕೆ ಕಡಪುಡಿಯ ಬೋಡ್ಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಇದನ್ನ ನಂಬರ್ ಅವ್ರು ಮೆನ್ಷನ್ ಮಾಡ್ತು ಪ್ರತಿ ಒಂಜಿ ವಿಡಿಯೋಡ್ಲ ನಮ್ಮ ಆರ್ಡರ್ ಮನ್ಪುರ ಒಂಜಿ ನಂಬರ್ ಪಾಡ್ದು ಪೆತ್ತು ಇತ್ತೆಲ್ಲ ಬರೋದು ನಾನು ಪಾಡ್ದೆ ಬೋಡ್ಡ ತುಪ್ಪ ಉಪ್ಪಡು ಪೂರ ಬೋರ್ಡ್ ಇತ್ತಂಡ ಇಂಕ್ ಮೆಸೇಜ್ ಮನ್ಪ್ಲೆ ಸೊ ನೀ ಮುಜಿ 4 ದಿನ ಒಟ್ಟು ನಿಕ್ಲೆ ಗಡ ಬಿಡುವ ಅದಮ್ಮ ಜೈ ಜೈ ತಂಜಿ ದೆಪ್ಪುಡಿ ನಮ್ಮನೆ ಪುಡಿ ಮಾಡಿದೆ ನಮ್ಮನೆ ಪುಡಿ ಮಾಡಿದೆ ಒಂದು ಪುಡಿ ಮಾಡಿ ಚೂರ ಹಾಕಿ ನಾವು ತುಂಬೆತ್ತ ಯಾವ ಚೂರು ತಿನ್ನೋಡು ಚೂರು ನಕ್ಕು ಸಾಂಬಾರು ಮಲ್ಬೋದು ಮತ್ತೆ ಚೂರು ತಿನ್ನೋದು ಗೈಸಂಗೆಲ್ಲ ಸಾನ್ ಬಾಬನ ಸ್ಕೂಲ್ ಹುಡುಗಲ ತೊಂಬತ್ತೆ ಇತ್ತೆ ಒಂದು ಸರ್ಪ್ರೈಸ್ ಗಿಫ್ಟ್ ಕೊರಪ ಅಮ್ಮಗೆ ಫಸ್ಟಿಗೆ ಎಂಗಳು ಬೇತೆ ಹೆಂಗೆ ಕೊರಪ ಆಯ್ತಲ್ಲ ಇಡಬೇಕಂದೀಪ ತುಕ್ಕ ಹೆಂಗೆ ಚಪ್ಪುಂಡು ರಿಯಾಕ್ಷನ್ ಅಂತ ಅನ್ಪೈ ಗೈಸ್ ಅಮ್ಮನ ಗಿಫ್ಟ್ ಮೂಲುಂಡು ಈ ಬಾಕ್ಸ್ ಇಡು ಇತ್ತೆ ಒಂದು ನೆಂಚಾಂಡಲ್ಲ ಅದೆಂಗ ದೀದು
ಕೊರೋಡಾರೆಗೆ ರಾಜಿರ್ಲ ಎನ್ನಾರ ಒಂಜಿ ಪ್ಲ್ಯಾನ್ ಉಂಡು ದಾದ ಪ್ಲ್ಯಾನ್ ಅಂತ ಗೊತ್ತು ಜಿಂಕ್ಲಿ ಹೇ ಸಾನು ಕೊರ್ಪರ ಅಲ್ಲ ಬತ್ತಾತ್ತೀರ ರಾಜರ್ ಸರ್ಪ್ರೈಸ್ ಬತ್ತಾತ್ತೀರ ಸರ್ಪ್ರೈಸ್ ಅಮ್ಮಗೆ ಸರ್ಪ್ರೈಸ್ ಹಾಂ ಏನು ಅನ್ಕೊಡು ಜುಗಾಡ್ ಆಡ ಐಕ್ಲ ಅನ್ಪಿದ್ದೆ ಇದೆಲ್ಲ ಕವರ್ ಇತ್ತು ನೆಡ್ ಎತ್ತನು ಮೋದಲ ಹೇ ಹಾಯ್ ಮನ್ಪ್ಲೆ ರೈಟ್ ದೊಡ್ಡಗಿರ್ ಕೊರ್ಪರತಿ ಅದ ಗೊತ್ತಾಗ್ಕೊಂಡಿದ್ದೀವಿ ಅವೇ ಎಂಚ ಅನ್ಕೋರ್ ಅಂಚನೆ ಕೊರ್ಪರ ಗಾಡಿ 5 ವರ್ಷ ಮೊಬೈಲ್ ಚೇಂಜ್ ಮಾಡ್ತಾಂದೆ ಅಂಚ ಅರಗೆ ಬಾರಿ ಲಾಂಗ್ ಟರ್ಮ್ ಅಂಚ ಈ ಸತಿ ಮೊಬೈಲ್ ಅಂದು ಕೈತೆ ಜೈದಿರು ಗಟ್ಟಿ ಜೈದಿರು ಆಕ್ಚುಲಿ ಯಾಂದೆ ನೋಡಿ ನಿಂತಿನ ಅದೇನೆ ಮುಖ ಮರಣಿ ಶುರು ಮಾಡಿದೆ 5 ವರ್ಷ ಮೊಬೈಲ್ 5 ವರ್ಷ ಈ ಸತಿ ಬಜೆಟ್ ನೀರೇ ಕೊರ್ತೆ ದೊಡ್ಡ ಗಿಫ್ಟ್ ಬನ್ನಿ ಅವ್ರು ತಿತ್ತು ಬರ್ತೀನಿ ತಾತ ಕೂಡ ತಾತ ಪುಂಗ ನಂಜಿ ಬಿಡೊಚ್ಚಿ ಅವ ಮುಲ್ಲೇನು ತೂಲೆಂಕಲ್ 2 ಜನ ಸರ್ಪ್ರೈಸ್ ಕೊರಡು ಎನ್ನುಂಡ ಓಲು ಆಂಡ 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 ಗೈಸಂಗೆಲ್ಲ ಬರ್ಡೇ ಗರ್ಲ್ ಬತ್ತೇರು ರಾಜರ ಕೊರ್ಲಿ ರಾಜರ ಗಿಫ್ಟ್ ತೊತ್ತು ಯಾರು ಬನ್ನಾಗ ಹಾಂ ಸಣ್ಣ ಕೊರ್ಲಿ ಎಕಡೆ ದಿಂಚಿಕೇನು ಅಂತದ ಕೊರಡ ಹೆಲ್ಮೆಟನ್ನು ಕೊರ್ಲೆ ಹೆಲ್ಮೆಟ್ ಗಿಫ್ಟ್ ರೀ ತಿಳಿ ದಾದಂಡು ನಂದಿರಿ ದಾದಂಡು ಪರ್ಪುಚ್ಚಿ ಹೆಲ್ಮೆಟನ್ನು ಪರ್ಪುಚ್ಚಿ హ్యాపీ బర్త్డే టు యూ ఏం చేయాలి బాక్స్ చూసుకోండి పంపినా ఓపెన్ అన్ప్లే అత్త తూలి సమా తూలి ಮೊಬೈಲಾ ಅಂದ ಮೊಬೈಲಾ ತೂಲೆಗೆ ದಾದನ್ ಖುಷಿ ಆದಪ್ಪ ಅಂದ ಜೋಜಂತುದ ಖುಷಿ ಆದಪ್ಪಿತ್ತತೆ ಅರೆ ಕೊಂಚ ಎಡ್ಡ ಕ್ಯಾಮರಾದ ಮೊಬೈಲ್ ಬೋರ್ಡ್ ಬಂದಿದೆ ಎಡ್ಡ ಕ್ಯಾಮರಾದ ಮೊಬೈಲ್ yes CMF ದ ಫೋನ್ 2 Pro ಮುಚ್ಚಿತಿ ನಂಗೆ ಪಲ್ಲೆ 8256 ಎಂಗಲ್ಲ ರಾಜರ ಫೋನ್ ಒಂಜಿ ಸ್ಟೋರೇಜ್ ಲ ಜಾಸ್ತಿ ಬೋರ್ಡ್ ಬರಂತೆ ರಂಚಾನ್ ಪಾರ್ಟಿ ಸ್ಟೋರೇಜ್ ಜಾಸ್ತಿ ಇಪ್ಪುಂಡು ಐಟ್ 256 ಸರಿ ತಲೆ ಗೈಸ್ ಬಾರಿ ಶೋಕ್ ದುಮ್ಮದ ಮೊಬೈಲ್ ಮಲ್ಲ ಉಂಡತೆ ಮಲ್ಲ ಮೊಬೈಲ್ ಬಾರಿ ಶೋಕ್ ಉಂಡು ಅರೆ ಕೊಂಚ ಇಂಚದ ಕವರ್ ಬೈದ ನೆತ್ತ ಫೀಚರ್ಸ್ ದಾದೆ ಫೀಚರ್ಸ್ ಬನ್ನಿ ದಾದ ಫೀಚರ್ಸ್ ಆವಾಕ್ಲೆ ಗೊತ್ತಾಗು ಹಾ CMF ದ ಫೋನ್ 2 Pro 8GB 256GB ಇಂಚಂಡು ಅಂತೆ ಜಾಲಿ ಉಂಟು ಅದೇ ಕ್ಯಾಮರಾ ಪೂರ ತುಲಿಗೆ ಆಯ್ತಾ ಕ್ಯಾಮರಾ ಅವು ಇಂಚಿನ ಒಂಜುಂಡು ಆಯ್ತು ತೂಕ ಫೋಟೋಸ್ ಎಂಚ ಬರ್ಕೊಂಡು ತೂಕ ಪೋರ್ಟ್ರೇಟ್ ಬಾರ್ ಶೋಕ್ ಬರ್ಕೊಂಡು ಮಲ್ಪೇರು ದಾದಿ ಆಯ್ತು ಸದ್ಯಕ್ಕೆ ಪಾಡ್ಲ ಬೇಕವರೆ ಟೆಂಪರರಿ ಪಾಡ್ಲಿ ಚಿನ್ನಯಾಸನು ತಿಕ್ಕದ್ಲಾಂಡ ಯಾಂತ ಮರಳಿ ಇಂಚ ಎಂತೂತಿ ಏನೋ ಆಗಲ್ಲ ಇರೋದು ಫಾಸ್ಟ್ ಇಲ್ಲ ಅಲ್ಲ ಸಾನ ಫೋಟೋ ದೆಪ್ಪಗ ಒಂಜಿ ಫೋಟೋ ದೆಪ್ಪಲಿ ಗೈಸ್ ಇತ್ತ ಒಂಜಿ ಫೋಟೋ ಎಂಚ ಬರ್ಬಣ ಅಂತೂಕ ಅಜ್ಜಿ ಬುಲಿನ ಒಂಜಿ ಫೋಟೋ ದೆಪ್ಪಗ 2 ಜನ ಒಂಜೇ ಕಲರ್ದ ಪಾಡ್ದೇರು ಹಂಗಿ ಹಾಂ ಫುಲ್ ಫೋಟೋ ದೆಪ್ಪಲ ರಾಜರ ಎಸ್ತಲೆ ಬಾರಿ ಶೋಕ್ ಬರ್ಕೊಂಡು ಮಾತ್ರ ಅಯ್ಯೋ ದೇವರೇ ಇನಿ ನಮ್ಮ ಮಾಮ್ಸ್ ಕಿಚನ್ ಬೆಳ್ಳುಳ್ಳಿದ ಮರ್ದ ಪ್ರಿಪರೇಷನ್ ಹೊಂದು ಬೆಳ್ಳುಳ್ಳಿ ಮರ್ದು ನೀರುಳ್ಳಿ ಮರ್ದು ಮನಾರ ಮರ್ದು ಅಂಚನೆ ಮಾತ ಪೆದ್ಮೇದಿ ಮರ್ದಲ ಮಂತು ಕೊರ್ಪ
ಅಂಚೆನೆ ಮೂಲು ಚಿಕನ್ ಸುಕ್ಕದ ಪೊಡಿಲ ರೆಡಿ ಆತಂಟುಲೆ 10 kg ಚಿಕನ್ ಸುಕ್ಕದ ಪೊಡಿ ಮನ್ಪರಿತ್ತನ್ ನಂಗಿನಿ ಅಂಚಾದು ಮೂಲು ಪೊಡಿ ಮಂತ್ ದೀತೇರು ನನ್ನ ಅವೇನು ಪ್ಯಾಕ್ ಮಂತದ್ದು ಸೀಲ್ ಮಲ್ಪೊಡ ಹತ್ರ ಅಂಚೆನೆ ಮಾತ ಮಸಾಲ ಪೌಡ್ರು ಟರ್ಮರಿಕ್ ಪೊಡಿ ಅಂಚೆನೆ ಪೆಪ್ಪರ್ ಪೌಡ್ರು ಒಂದು ಮಾತ ಅವೈಲೇಬಲ್ ಉಂಡು ಸೊ ಬೋರ್ಡ ಬರೊಂದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ ಅಂಚೆನೆ ಮನಾರ ಮಾಡ್ದಿಲ್ಲ ರೆಡಿ ಉಂಡು ಬೋರ್ಡ ಆರ್ಡರ್ ಮನ್ಪೊಲಿ ಅಂಚನೆ ಮಾತ ಬೇಬಿ ಪ್ರಾಡಕ್ಟ್ಸ್ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ನ್ಯೂಟ್ರಿ ಮಿಕ್ಸ್ ಸೆರ್ಲ್ಯಾಕ್ ರಾಗಿ ಸಾರಿ ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ ಇಂಚಿನ ಮಾತ ಪೌಡ್ರ್ಲ ಅವೈಲೇಬಲ್ ಉಂಡು ಬೋರ್ಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಸರಿ ಗೈಸ್ ಕೋಲ ಪೋಯಿ ಅಲ್ಪದ ವೈಬ್ಸ್ ಪೂರ Kolapa subscribe ಅಲ್ಪದ ವೈಬ್ಸ್ ಪೂರ ತೋರಿಸ್ತಿಲ್ಲ ನಿಕ್ಲೆ ವಾಶ್ ಜಾಂಗ್ಲೂರು ಅಂಚನೆ ಅಲ್ತದ ಸೀದಾ ಸಣ್ಣ ಕಲೆಲ್ಲ ಪರಂಡು ಅಲ್ಪ ವೀಡಿಯೋ ಮಾಡ್ಕೊಂಡು ಕೊಟ್ಟು ಇಲ್ಲ ಪರಂಡು ಕೊಕ್ಕತ್ತಿನಾರು ನಿಕ್ಲೆ ಗೈಸ್ ಫಸ್ಟ್ ಟ್ರಿಪ್ ಹೋಗೋದಲ್ಲಿ ಇರ್ತಾನೆ ನಮ್ಮ ಊರ್ದ ಕೋಲಾಗ ಮತ್ತೆ ಸಣ್ಣ ಇರಪ್ಪ ಇರಜ್ಜೆ ಕೋಲಾಗ ದಾತು ಇರೆ ಗುಣಾರೆ ಬರಂಡ ಶಾಮಿ ಕೈ ಮುಗ್ಗಿಡೋಲು ಎಂಚ ಕೈ ಮುಗಿಂತು ಜಲ್ಲಿ ದಾದಾಗೆ ನೋಡು ಶಾಮಿಡ ಗೈಸ್ ತುಲೆ ಗುಡು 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 ಪನೊಂದುಂಡು ಗುಡು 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 ಒಂದು ವರ್ಷ ವಾರ್ಪಿನ ಅಂದಾಜುಂಡು ಬಜ್ಜ ಇಲ್ಲ ಉಂಡು ಎಂಕಲ್ಲ ಮೂಲು ಜಾಲ್ಡ್ ಗೊತ್ತಿಷ್ಟು ವರಂದು ಬರುವ ಸಾನು ಈ ವರ್ಷ ಬರುವ ಈರ್ ಬನಿ ಬಾಕ ಬರ್ಪುಣ ಅಂದು ಮತ್ತೆ ಗುಡು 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 ಬರೋದುಂಡು ಸಾನು ಮತ್ತೆ ಮಗ ಹಾ ಎಂಗಲ್ಲ ಸಾನ್ ಬಾಬಾ ದಾದಾ ನಂಗೆ ಪನ್ಪೇರಿಗೆ ದಾದಿ ಬಂದೆ ಸಾನಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪೊಡ್ಗೆ ಅಲ್ಲಿ ಪಂಜಿತ್ತು ಜಲ್ಲಿ ಅಂಚಾದಿ ಇತ್ತೆ ಪನೊಂದುಲ್ಲು ಅದೇ ಸಾನು ಜೈಪುಯಾ ಪೈ ನಮ್ಮ ಶಾಪ್ ಎಸ್ ಇರ್ದಾದ ಡ್ಯಾನ್ಸ್ ಮಲ್ಪುನು ಡ್ಯಾನ್ಸ್ ನಮ್ಮ ಊರುಡ್ಲ ನಮ್ಮ ಈ ಮಾಮ್ಸಿಸ್ ಮಾಕ್ಟೇಲ್ ಹೌಸನ್ನು ನಮ್ಮ ಪಾಡ್ದಿತ್ತ ಮಸ್ತ್ ಜನ ಬರ್ತಾರೆ ಸಪೋರ್ಟ್ ಮಾಡ್ತಾರೆ ಜ್ಯೂಸನ್ನು ಬರ್ತಾರೆ ಸೊ ಥ್ಯಾಂಕ್ ಯು ನಿಕ್ಲೆಗೆ ಅಂಚನೆ ನನ್ನ ಬರ್ಪಿನ ಜಾತ್ರೆ ಇಡು ಕಟೀಲ್ ಜಾತ್ರೆ ಪುರಲ್ ಜಾತ್ರೆ ಬಪ್ಪನಾಡು ಜಾತ್ರೆ ಸೊ ಇಂಚಿನ ಮಾತ ಮಲಮಲ್ಲ ಜಾತ್ರೆದವಳು ನಮ್ಮ ಈ ಮಾಮ್ಸಿಸ್ ಮಾಕ್ಟೇಲ್ ಹೌಸನ್ನು ಪಾಡ್ದುಪ್ಪ ಏರ್ ಮಾತ ನಮ್ಮ ಈ ವಿಡಿಯೋ ತೊಗೊಂದುಲ್ಲಾರೆ ವಿಸಿಟ್ ಮನ್ಪ್ಲೆ ನಮ್ಮ ಈ ಶಾಪಿಗೆ ನಿಕ್ಲೆಗೆ ಬೋಡಿಪುನ ಜ್ಯೂಸನ್ನು ಕೊರಪ ಅಂಚನೆ ಮಿಕ್ಸ್ಡ್ ಫ್ರೂಟ್ಸ್ ಒಂದು ಮಾತ ಅವೈಲೇಬಲ್ ಉಂಡು ಮಿಲ್ಕ್ ಶೇಕ್ ಒಂದುಲ ಅವೈಲೇಬಲ್ ಉಂಡು ಅಂಚನೆ ಓವಾಂಡಲ ಈವೆಂಟ್ಸ್ ಇತ್ತಂಡ ಅವಲ್ಲ ಐಕ್ಲ ನಮ್ಮನ್ನು ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಕ್ಲೆಗೆ ಸೊ ಇದನ್ನು ಮಾತ್ರ ಪನೊಲಿ ಗೈಸ್ ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನೈತೆ ನಮ್ಮ ಇದಡ್ನು ಇಲ್ಲಂಗೆ ಸೊ ನನ್ನ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಗ ಆತನಿಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್